ಬಲ್ಲಾಲ್ಸ್ ಕ್ಯಾಬೂಸ್ ಒಂದು ಪುನಃ ಮಾತಗಳೆಲ್ಲ ಜ್ಞಾನ ಅಶ್ವಿನಿ ಶೆಟ್ಟಿ ಮೋಕೆಡೆದುಕೊಂಬೆ ಇನಿ ಸಿಂಪಲ್ ಆಯಿನ ಚಟ್ನಿದ ರೆಸಿಪಿ ನಿಗಲೊಟ್ಟಿಗೆ ಶೇರ್ ಮಾಡ್ತಂದಲ್ಲಿ ಪತ್ತೆ ಸೊಪ್ಪುದ ಚಟ್ನಿ ಗ್ರೀನ್ ಕಲರ್ ಉಪ್ಪುಂಡು ನುಪ್ಪುದೊಟ್ಟಿಗೂ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ಹಾಪುಂಡು ಇನಿಯನಿಗಳು ಟ್ರೈ ಮಲ್ಪುರಂದೆಂದೆ ಟ್ರೈ ಮಲ್ತಿ ಬೊಕ್ಕ ಏನು ಚಾಂಡ ಪಂಡದೆಂಗೆ ಕಮೆಂಟ್ ಸೆಕ್ಷನ್ ಇಡು ಕಮೆಂಟ್ ಮಲ್ಪುನ ಮೂಲಕ ತೆರಿಪಾಲೆ ಏನ ಚಾನಲನ್ನು ಫಸ್ಟ್ ಟೈಮ್ ತೂಪಿನಾಗಲಿಂದ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಹಿಡಿತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ನಾನಾತ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸಿನ ಯಾನ್ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ತಂದುಪ್ಪೆ ಬಲ್ಲಾಲ್ಸ್ ಕ್ಯಾಬೂಸನ್ನು ಫೇಸ್ಬುಕ್ ಪೊಕ್ಕ ಇನ್ಸ್ಟಾಗ್ರಾಮ್ ಅಡ್ಲ ಫಾಲೋ ಮಲ್ಪಲೆ ಆರೋಗ್ಯಕರವಾಯಿನ ಪತ್ತೆ ಸೊಪ್ಪುದ ಚಟ್ನಿ ಮಲ್ಪರೆಗೂ ಇಂಗ್ರೀಡಿಯೆಂಟ್ಸ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತೋಜೊಂದುಲ್ಲೆ ಫ್ರೆಂಡ್ಸ್ ತುಲೆ ಒಂದು ಪತ್ತೆ ಸೊಪ್ಪು ಆ ಇರೇನು ದಂಟೆಡ್ತು ಸಪ್ರೇಟ್ ಮಲ್ತೊಂದುಲ್ಲೆ ಮಸ್ತ್ ಆರೋಗ್ಯಗೂ ಎಡ್ಡೆ ಪತ್ತೆ ಸೊಪ್ಪು ಒಂದೇನು ಹದೋಟು ಬೇಯ್ಪಾವಡು ಬೊಕ್ಕ ಒಂಚೂರು ಫ್ರೈ ಮಲ್ಪರೆಂಡು ಅಂಚಾದೊಂದೇನು ಕಟ್ ಸಪ್ರೇಟ್ ಮಲ್ತೊಂದುಲ್ಲೆ ಲೈಟ್ ಅದು ಕಟ್ ಮಲ್ತೊನ್ನೋಡು ಕ್ಲೀನ್ ಮಲ್ತ ದೆಕ್ಕದೆ ಒಂತೆ ಧೂಳು ಮಾತ ಉಪ್ಪುಡು ಅಂಚಾದ ದೆಕ್ಕೊನ್ಲೆ ದಂಟನ್ನು ಯೂಸ್ ಮಲ್ತೊಂದಿಜ್ಜಿ ದಂಟನ್ನು ಬೇತೆ ಒವು ಕೈಪಗೆ ಪಾಡೋಲಿ ಇಂಕಲು ಬೆರಕೆ ಅದು ಪದೆಂಗಿ ದೊಟ್ಟು ಪಾಡುಂಡಲ್ಲ ಇಡ್ಡೆ ಹಾಪುಂಡು ಪತ್ಪೆದ ದಂಟು ಎಸ್ತುಲೆ ಪೂರ ಸಪ್ರೇಟ್ ಆಂಡು ಒಂದೇನಿತ್ತೆ ರಫ್ಲಿ ಚಾಪ್ ಮಲ್ತೊಂಬೆ ಎಲ್ಲಿ ಚಾಪ್ ಮಲ್ಪೊಡಂದಿಜ್ಜಿ ಫ್ರೆಂಡ್ಸ್ ಈ ಚಟ್ನಿ ಗಂಜಿದೊಟ್ಟಿಗೂ ನುಪ್ಪುದೊಟ್ಟಿಗೂ ಎಡ್ಡೆ ಕಾಂಬಿನೇಷನ್ ಹಾಕೊಂಡು ಎಸ್ತುಲೆ ಇತ್ತೆ ಬೆಚ್ಚಾತಿನ ಪ್ಯಾನಗೆ 1 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ 1 ಟೇಬಲ್ ಸ್ಪೂನ್ ಜೀರ್ದರಿ ಪಾಡಿಯೇ ಡ್ರೈ ರೋಸ್ಟ್ ಎಣ್ಣೆ ಪಾಡೊಂದಿಜ್ಜಿ ಅನು ಎಣ್ಣೆ ಯೂಸ್ ಮಲ್ಪುಜಿ ಕೈಪಗು ಮೀಡಿಯಂ ಫ್ಲೇಮ್ಡು ಫ್ರೈ ಮಲ್ತೊಂದುಲ್ಲೆ ಅರ್ಧ ಇಂಚಿದಾತ ಶುಂಠಿ ಮೂಜೆ ಹಿಡ್ದು ಐನ ಬೆಳ್ಳುಳ್ಳಿದೇರೆ ಚೂಲಿ ಕಲೆತ ಜಂಚನೆ ಪಾಡಿ ಕಟ್ ಮಲ್ದೀತಿನ ಹರಿವೆ ಸೊಪ್ಪು ಹರಿವೆ ಸೊಪ್ಪು ಬಾಡ್ನ ಮುಟ್ಟ ಫ್ಲೇಮ್ ಆನ್ ಉಪ್ಪಡು ಮೀಡಿಯಂ ಫ್ಲೇಮ್ಡೆ ಉಂಡು ಫ್ರೆಂಡ್ಸ್ ಎಸ್ ಇತ್ತೆ ರಡ್ಡ ಹಿಡ್ದು ಯಾನ್ ಮೂಲು 4 ಗ್ರೀನ್ ಚಿಲ್ಲೀಸ್ಗೆ ತಂದೆ ಖಾರ ಕಡಮೆ ಬೋಡು ಪನ್ಪಿನಾಗಲು ಮೂಜಿ ಗ್ರೀನ್ ಚಿಲ್ಲೀಸ್ ಪಾಡ್ಲೆ ಫ್ರೆಂಡ್ಸ್ ಕಟ್ ಮಲ್ತದ ಪಾಡ್ಲೆ ಇಜಿನ ಪುಡ ಉಂಡವು ಅರ್ಧ ಬೌಲ್ದಾತು ತಾರಾಯ್ದ ತುರಿ ಫ್ಲೇಮನ್ ಆಫ್ ಮಲ್ತೊನ್ಲೆ ಈ ಟೈಮಡು ಅವು ಪೂರ ಇತ್ತೆ ಕಂಪ್ಲೀಟ್ ಆದ ಕೂಲ್ ಹಾಕಿನ ಮಿಕ್ಸಿಗೆ ಪಾಡ್ದು ಬೆರ್ರಿ ಗಾತ್ರದ ಹುಣಸೆ ಹಣ್ಣು ರುಚಿಕ ಬೋಡಾಯಿನಾತು ಉಪ್ಪು ಪಾಡ್ದು ಒಂತೆ ನೀರು ಗ್ರೈಂಡ್ ಮಲ್ಪರೆಗೆ ಏತ ನೀರು ಬೋಡು ಆತ ನೀರು ಪಾಡ್ದು ಗ್ರೈಂಡ್ ಮಲ್ತೊಂಗ ಫ್ರೆಂಡ್ಸ್ ಈ ತಾಂಡ ಎಂಕಲ್ಲ ರುಚಿಯಾದ ಆರೋಗ್ಯಗೆ ಎಡ್ಡೆ ಆಯಿನ ಪತ್ತೆ ಸೊಪ್ಪುದ ಚಟ್ನಿ ರೆಡಿ ಆತಂಡು ಇನಿಯೇ ಟ್ರೈ ಮಲ್ತದು ಎಂಚಾಂಡ ಪಂಡದು ತೆರಿಪಾಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.